Hello guys, welcome back to my YouTube channel. ಜೋರು ಬರ್ಸ. So ಅಂಚ ಯಾನ್ ಇತ್ತೆ ದಾದ ಮಲ್ತೊಂದುಲ್ಲೆ ಪಂಡ ಬಾರೆ ದೈ ನಡೊಂದುಲ್ಲೆ. ಕ್ವಿಂಟಲ್ ಬಾರೆ ಅಪ್ಪಾಗತ ವಿಡಿಯೋ ಬಂದಿತ್ತ ಅವೇ. ತುಲೆ ಒಂದು ತುಲೆ ಮನ್ಕನೆ ಮನ್ಕನೆ ಬೂರ್ತು ಪೂರ ಬಾರಿ ಬಂಗಟ್ ಬೆಳೆನ ಒಂಜಿ ದೈತ ಬಾರೆ ತಕ್ಕುರ್ಲೆ ಬಾರೆ ತಕ್ಕುರ್ಲೆ ಏಂದೆ ತೂಲೆಗಿಂದು ತುಲೈ ನಮ್ನೆ ನಮ್ನೆದ ಪುರಿಕ್ಕಲು ಲತ್ತು ಪುರಿ. ಬೇರೆ ಪುನಃ. ಲತ್ತು ಪುರಿ, ಬಸವನ ಪುರಿ ಸಿಹಿರ್. ಲತ್ತು ಪುರಿ, ಲತ್ತು ಪುರಿ ನೈಟ್ಲ. ಲತ್ತು ಪುರಿ ಅಂದ್ರೆ ಎಲ್ಲೆ ಪುರಿ? ಓ, ಬಸವನ ಪುಳ. ಸಿ ಇಪ್ಪಡದ. ಕುಡ್ಪೋಡು. እንದೆ ಪ್ಲಾಸ್ಟಿಕ್. ಪೋಡು ಐನ ದಿಪ್ಪು. ಓ, ಪ್ಲಾಸ್ಟಿಕ್ ಪ್ಲಾಸ್ಟಿಕ್ ಇಜ್ಜಿ. ಪ್ಲಾಸ್ಟಿಕ್ ಪಾಡ್ತ ಉಂದು ಪಾಡ್ತನ ಇನ್ನೆ ಅವು ನಾನು ದಾಯ್ತೆಗ ನಾತು. ದಾಯ್ತೆ ಗಂಡಾತು. ಅಕ್ಕಿ ಪ್ಲಾಸ್ಟಿಕ್ ಪಾಡ್ ನಾವು ಬೇಗ ನಡೋಡಂಡಿ. ಇಪ್ಪಡೆ. ಎಂದೆ? ಇಪ್ಪು. ಹೋಯ್ತು. ಅವು ತಾನೇ ಓರೆ ಆತಂದು ಬಾರೆ. ಅವು ಓರೆ ಬೂರ್ತಾ ಆತನ ಎಲ್ಲ ಸ್ಟ್ರೈಟ್ ಆವು. ಐತ ಗೊಬ್ಬರ ಐಕ್ಕಿ ಎಲ್ಲ ಸ್ಟ್ರೈಟ್ ಆವು. ಆಕ್ಚುಲಿ ನಿಗ್ಲಿ ನೆಂತೊಂದು ಇಪ್ಪರು ಒಂದು ದಾದ ಕಪ್ಪು ಮಣ್ಣು ಅಂದು ಮುಂದೆ ಎಂಕಲ್ ಇಲ್ಲಲ್ಲಿ ಮಾಲ್ತನ ಪ್ಯೂರೆಸ್ಟ್ ಈಟ್ ಕಾಂಪೋಸ್ಟ್ ಗೊಬ್ಬರ. ಸೊ ನಿಗ್ಲಿಗ್ಲ ಏರಾಂಡ ಬೋಡಿತ್ತಿಂದ ಕೇಶವ ಗೌಡ ಕಾಂಟ್ಯಾಕ್ಟ್ ಮಲ್ಪೊಡ್ಚಿ ದಾಯ್ಪಂಡ. ಕಾಂಟ್ಯಾಕ್ಟ್ ಮಲ್ಪೊಡ್ಚಿ ದಾಯ್ಪಂಡ ಎಂಕ್ಲಿಲ್ಲಲ್ಲಿ ಇಜ್ಜಿ. ಔಟ್ ಚೂರ ಚೂರ ಇಪ್ಪುನ ಅವು ಓಲ ಏನ ಅಮ್ಮಗ್ ಬೋಡಿಗೆ ಪೂದೈ ನಡಿಯಾರ ಗೊತ್ತುಂಡ ನಕ್ಕುರ್ತ ಕೆತ್ತಿ ತಲೆ ಗೊತ್ತಿಜ್ಜಿ. ತೂತಾರ ನಿಗ್ಲಿ ಏರ್ಲ ತೂತು ಏರು ಏನ್ ನಕ್ಕುರ್ತ ಕೆತ್ತಿ ಫಸ್ಟ್ ಟೈಮ್ ತೂಯಿನ ಏಪ ಗೊತ್ತನಾ? ಎನ್ನ ಅಪ್ಪ ಒಂಜಿನ ಮರಿಯಲ್ಲಟ್ಟು ಒಂಜಿ ಮಣ್ಣುದ ಗಿಡ್ಡೆ ಪದತ್ ಅಪಗತಗು ಎಂಕಲ್ನ ಒಯ್ತಿಯ ರೊಟ್ಟಿ ಮನ್ಪುನಾಗ ಒಟ್ಟೆ ಒಂಜಿ ಇಪ್ಪುಂಡು ಸೈಡ್ ಇಟ್ಟು ಚಾವ್ರ ಬೆಚ್ಚ ಅನ್ಪರ ದೀಪಿರದ ಅವನಿಗೆ ಅರ್ಥ ಒಂಜಿ ರೊಟ್ಟಿ ಮೈತ ಒಂದಿತ್ತೇನೆ ನಮ್ಮ ಅಪ್ಪಗ ಈ ಸೈಡ್ ಇರ್ತು ಸೂಲಕ್ಕುಂಡು ಬಂತು ಮಣ್ಣು ಪತ್ತ ಪತ್ತಿ ಎನ್ನ ಅಪ್ಪ ಇಂಚ ಇಂಚ ಮಲ್ತೊಂದಿತ್ನಾಗ ಐತ ಮಿತ್ತು ಉಂದಿತ್ತುಂಡು. ಸೊ ಐಕ್ ಬುಕ ಇಂದೆತ್ತದು ಪೊಸ ಬೇತೆ ಮಣ್ಣು ಬರ್ತದೆ ಪಾಡ್ನ. ಅಪ್ಪಗ ಯಾನ್ ಫಸ್ಟ್ ಟೈಮ್ ತೂಯಿನ ನಕ್ಕುರ್ತ ಕೆತ್ತೀನಿ. ನಕ್ಕುರ್ ಕೆತ್ತಿ ಇಂಡು ಎಂಕ್ ಅಪ್ಪ ಗೊತ್ತಾಯಿನ ಪಂಡ ಯಾನ್ ಮೂಜಿನೇ ಕ್ಲಾಸ್ ಇತ್ತೇನ ಅನ್ನ ಆತೆ. ಅಪ್ಪಗ ಹೆಂಗೆ ಗೊತ್ತಾಯಿನ ನಕ್ಕುರ್ಲ ಕೆತ್ತಿ ಉಂಡ ಅಂದು. ಯಾನ್ ಇತ್ತೆ ಕ್ಲೀ ಎಂಕ್ ಉಂದುವೇ ಇಷ್ಟ ಆವನ್ನ ತಿಂತಾದ ಉಂದೆನ್ ಪೂರ ಯಾನ್ ಇತ್ತೆ ಕ್ಲೀನ್ ಮನ್ಪೊಡ್ಚಾ ಐಕೆ ಯಾನ್ ದೈ ನಡಿಯರ ಪೋಪುಜಿ, ಬಟ್ ಮಾಲ್ತಿನ ಕೆಲಸನ ಕಂಪ್ಲೀಟ್ ಮಲ್ಪೊಡು. ಎನ್ನ ತರೆ ಕುಜಲ್ ಪೂರ ಹಾಲಾತುಂಡೆ, ಅಡ್ಜಸ್ಟ್ ಮಲ್ತೊಲಿ. ದಾದ ಗೊತ್ತುಂಡ ಐತೆ ತುಲೆ ಉಂದು ನಿಗ್ಲಿ ಯಾನ್ ಮುರನಿ ಪಂದಿತ್ತೆ ಮುಗ್ಗು ಉಂದು ಮೊಗ್ಗು ಉಂದು ಪಂದಿತ್ತೆ ತುಲೆ ರಡ್ಡ್ ಬರೋನು ಖುಷಿಟ್ಟಿ ಅನಿನಿ ಪೋತು ಎನ್ನ ಅಮ್ಮಗ್ ತೋಜಿಪಾಯಿನಾಗ ನಮ್ಮ ಅನ್ಪೇರು ಅವು ಮೊಗ್ಗತ್ ಬೇರುಂದು. ಎಂಕ್ಲ ಉಂದೆಟ್ಟು ತೂಯಿನಾಗಲ ಅವು ಬೇರುಂದೇ ಬತ್ತುಂಡು. ಮುಲ್ ತುಲೆ ಉಂದು ಪರ ಬೇರು, ಉಂದು ಪೊಸ ಬೇರ್ಲು ಬರ್ಪುನಾತೆ. ಪೊಸ ಬೇರು ಎಂಕ್ಲೆಗ್ ಡಿಸಪಾಯಿಂಟ್ ಆಂಡ್. ಉಂದೆತ ಮೊಗ್ಗು ಎಂಚ ಇಪ್ಪುಂಡು ಒಂಥರ ಕೊಲ್ತಿರಿ ಲೆಕ್ಕ ಬರ್ಪುಂಡು ಅವ ಇಂಚ ಅತ್ತ್. ಚೂರು ಬೇಜಾರಾವುಂಡು ಎಂಕ್ಲೆಗ್. ಆ ಮೊಗ್ಗು ಬತ್ತಿಜ ಪಂದ್ ನಾನು ಆಬ್ವಿಯಸ್ಲಿ ಮುರಣಿ ಹಿಂದೆದ ಪಂತಿತ್ತೆದ ಉಂದೆಟ್ ಪುರಿ ಆತುಂಡು. ಇತ್ತೆ ಒಂಜಿ ಕೆಂಪು ಪುರಿ ತೋಜುಂಡು ಅವ ಮೂಲು ತುಲೆ ಅಲ್ಲಲ್ಲಿ ಡಾಟ್ಸ್ ಉಂಡತ ತೋಜುಜಿ ಮಾರ್ರೆ. ಐಟ್ ಒಂಜಿ ಡಾಟ್ಸ್ ಉಂಡು ಅವು ಉಲಾಯಿ. ಅವು ಐಟ್ ಪುರಿಕ್ಲುಲ್ಲ. ಯಾನ್ ಇಂಚ ದೆತ್ತ್ ದೆತ್ತ್ ತೂಯಿನಾಗ ಪುರಿ ಇತ್ತುಂಡು. ಇತ್ತೆ ತೋಜೊಂದಿಜ್ಜಿ. ಒಂಜಿ ಇಂಚ ಉಂಡು ತೂಲೆ ಇಂಚ ಈ ಕೊಡೀಟ್ ಅವು ಕವರ್ ಲೆಕ್ಕನೆ ಐಟ್ ಇಪ್ಪುಂಡು ಪುರಿಕ್ಲೆ. ಸೊ ಐಕ್ಕೋಸ್ಕರ ಏನ್ರ ಮೀನು ಪದ ಬತ್ತದೆ ತೂಲೆ. ಏತ್ ಪಿಟ್ಟೆ ಆಂಡ ಕ್ಯಾಮ್ರಾಗ್ಲ ಅಂದಾಜೆ ಒಂದಿಜಿ ಅವು ದಾದ ಅಂದ್ ಕ್ಲಿಯರ್ ಆದ್ ತೋಜೊಂದಿಜ್ಜಿ ತುಲೆ. ಉಂದೆಟ್ ಆಲ್ರೆಡಿ ಮೀನು ಉಂಡು. ದೆಕ್ ರಡ್ಡ್ ಪಾಡ್ಪೆ. ಉಂದೆಟ್ ಇತ್ತೆ ನಾನು ಮೀನು ರಾತ್ ಪೋತುಂಡು. ಅಂಚ ಉಂದೆಟ್ ಮೀನು ತೋಜುಂಡು ನಿಕ್ಲೆಗ್ ತೋಜುಜ ಅಂದು. ಆಬ್ವಿಯಸ್ಲಿ ಎಗ್ ಮಸಾಲ ಬೋದು ಕನತೆರವ ತುಲೆ ರಡ್ಡ್ ಕೆತ್ತಿ ಎಡ್ಡೆ ಉಂಡು. ಯಾನ್ ಐನ್ ಕೆತ್ತಿ ಪಾಡ್ಪೆ. ಇಂದು ಒಂದು ಚೂರು ಚೂರು ಅಲ್ಲಲ್ಲೇ. ಅಯ್ಯೋ ದೇವೆರೇ. ಸೊ ತೂಯರತ ಯಾನ್ ಎಗ್ ಮಸಾಲ ಮಲ್ಪಿಯರ ಅಂದ್ ಪಿದಾಡ್ತನ ಎಗ್ ಬೇಯರ ಪಾಡ್ನಗನೆ ಕೆತ್ತಿ ಪುಡಾತ್ ಪೋತುಂಡು. ಬುಕ್ಕ ದಾದ ಮಲ್ಪುನ ಎನ್ನ ಅಮ್ಮನೇ ಒಂಜಿ ಮೈತನ ಕಜಿಪು ಮಲ್ತೆರ್ ಕೆತ್ತಿಟ ಉಂದಾದಿತ್ತಿನ ಎನ್ನ ಮಸಾಲದ ಕತೆ. ಎಂಕ್ಲೆನ ಪೆತ್ತ ಮೀಯೊಂದುಂಡು ಆ ಪೆತ್ತಗ್ ಮೀತ ಆವಡಾತಿ ನಾನ ಮೀಯೋಡಾತಿ ಕಾಲು ದಾದ ಕಾಲು ಓಹೋ ನಿನ್ನ ಒಂಜಿ ದೆಪ್ಪೊಡು ಪಂತ ಅಯ್ಯ ಅರೆದ್ದುನಾ ತುಲೆ ಕ್ಯಾಮ್ರಾ ಪತ್ನಿ ಅಂತ ಸುದ್ದಿ ಇಜ್ಜಿ ಮಲ್ಲ ಕಟ ಅರೆದೋ ಇತ್ತಾಳೆ ರಾಧೆ. ಆ ಕಣ್ಣು ಸುಲೆಗೆ ಓಹೋ ಓಹೋ ಲೈಟ್ ತುರೆ ಒಂದು ದಾದ ನಿಗ್ಲೆ ಗೊತ್ತಾವ ಆಟಿದ ಸ್ಪೆಷಲ್ ಮರಚೇವ್ತಿದೆ ಈ ತುಂಡು ಮರಚೇವ್ತಿದೆ ಒಲ್ತು ಗೊತ್ತುಂಡಾ ಮುರಣಿ ಅಂಕ್ಲೆನ ಊರುಟು ಮಾರು ಒಂದಿತ್ತೆರಿಗೆ 80 ರುಪೀಸ್ ಈತೆಗ್ ಈತಿರೆಕ್ ಇಂದೆಟ್ ಒಂಜಿ ಏತ್ ಏರೆಪ್ಪಿ ಅಕ್ಕ ಒಂಜಿ 10 15 ಇರೆಪ್ಪು ಅಂದ್ ಗೊತ್ತುಜಿ ಎನ್ನ ಅಂದಾಜು ಏಪಲ ಸರಿ ಆದಿಪ್ಪುಜಿ ಗೊತ್ತು ಈತ್ ಇರೆ ಇಪ್ಪು ಉಂಡು ಇಂದೆಕ್ 80 ರುಪೀಸ್. ಓ ಎನ್ನ ಅಮ್ಮ ಬುಕ್ಕ ಸುಮಾರು ಚಿಕ್ಕಮ್ಮನಗ್ಲು ದೊಡ್ಡಮ್ಮನಗ್ಲು ಪೂರ ದೆತೊಂತುವೆರ್ ಬಟ್ ಅದೇ ತೊಂತೇರು ಅಗ್ಲೇ ಪೂರ ಅಡ್ಡಿ ಆತನೆ ಎಂಕಲ್ಲ ಒಂದು ಮೂಜಿ ದಿನ ಆತನ ಪತ ಬತ್ತಿ ಇರ್ತ ಹಣ್ಣು ಫ್ರೆಶ್ ಉಂಡಾವ ತುಲೆ ಹಾಲಾತಂಚೆತ ಐಂದ ಹಾದ ಮಲ್ತನ ಗೊತ್ತಿಲ್ಲ ನೀರು ಕಂತದ್ದು ಇರ್ತನ ಸೊ ಅಂಚ ಫ್ರೆಶ್ ಉಂಡು ಅಗ್ಲಿನ ಪೂರ ಪತ್ರೊಡೆ ಆತು ಕರಾತ ಆತು ಎಂಕ್ಲ ನಾನ ಪತ್ರೊಡೆ ಆವಡತೆ ಎಲ್ಲೆ ನಮ್ಮ ಪತ್ರೊಡೆ ಅನ್ಪಿರಿಗೆ ಕೋಡೆ ಮಲ್ಪೊಡು ಇತ್ತನ ನೈಟ್ ಮುನೊಂಜಿ ಫಂಕ್ಷನ್ ಪದ್ನಾಜಿ ಇತ್ತಂಡೆ ಅಂಚೆ ನಮ್ಮ ಬುಕ್ಕ ಅಕ್ಕ ಬೋದಿತ್ತೆ ಅಪ್ಪ ಬೋದಿತ್ತೀರಾ ಏನು ಅಕ್ಕ ಮಾತ್ರ ರೆಡಿ ಜನ ಅಂಚ ಕೋಡೆ ಮಲ್ಪ ಕೋಡೆ ಬಲ್ಬ್ ಮಲ್ಪರ ಕರೆಂಟ್ಲ ಇಜ್ಜಂಡ್ ಅಂಚ ಇನಿ ಕತ್ತಲೆ ಮಾಲ್ತಿ ಇಡ್ಬೆ ಎಲ್ಲ ಬೊಲ್ಪುರ ಬೊಕ್ಕ ಸಾಂಬಾರ್ ಮೈತ್ ಸಾಂಬಾರ್ ಅರೆಪ್ಪು ಮೈತ್ ಕೂಟುದು ಮಿಕ್ಸ್ ಮಾಲ್ತ ದೀ ಕೊರ್ಪೆ ಪನೊಂತುಲ್ಲೇರೆ ನಮ್ಮ ಜೋಶಿಟ್ ಗೊತ್ತುಜಿ ಎಲ್ಲ ಬೊಲ್ಪು ಏತೊಡು ತಾಪುಂಡು ಇನಿ ದಾದ ಎಂಚಪ್ರ ಮಲ್ಪೇರಿಂದು ಯಾನ್ ಈ ವಿಡಿಯೋ ತೋಜ್ಪಾವೆ. ತುಲಿ ಎಂಕಲ್ನ ಪತ್ರೊಡೆದ ಇರೆ ಕಟ್ಟಿಂಗ್ ಆಂಡ್ ಎಲ್ಲೆಲ್ಯ ಕಟ್ ಮಲ್ಪುನ ಬೊಕ್ಕ ದೆಕ್ ಬಂದ ಮಿಕ್ಸ್ ಮಲ್ತುದು ಮೈತಿ ಇಡ್ನ ಬಾರೆ ತಿರೆಟ್ ಅತ್ತನ ಬಟಾಲ್ಟೆ ಎಂಕ್ಲ ಬಟಾಲ್ಟೆ ದಾಯೆಗ್ ಪಂಡ ಬಾರೆ ತಿರೆ ಇತ್ತೆ ತೋಟ ಪೋತ್ಪುಗ ನೀರು ಅಂತ್ ಬಟಾಲ್ಟೆ ಮೈತಿ ಇಡ್ಪ ನೈಟ್ ಆತುಂಡತ ಅಂಚ. ಒರಿ ಒರಿ ಒಂಜೊಂಜಿ ಲೆಕ್ಕ ಪತ್ರೊಡೆ ಮಲ್ಪೆರ್ ಎಂಕ್ಲೆ ಇಂಚ ಮಲ್ಪುನ ಒರಿ ಒರಿ ಬಂದ ಪೂಜಿತ್ ರೋಲ್ ಮಲ್ತಿರ್ದ್ ಮಲ್ಪೆರ್. ಎಂಕ್ಲೆನ ತೂಲೆ ಪತ್ರೊಡೆ ಬೆಯ್ತ್ ಆತುಂಡು ನನ ಅದೇನ್ ಕಟ್ ಮಲ್ಪುನ ನಡೂತ ದಾದ ಆತ್ನ ವೈಟ್ ಪಂಡ ನಮ್ಮ ಬಂದ ಒರಿನೆನ್ ಐತ ಮಿತ್ತ್ ಪಾಡ್ದ್ ಬುಡ್ತುನ ಆತೆ ಸೊ ಅವು ವೈಟ್ ಆತ್ನ ಜಾಸ್ತಿ ಇಂಚ ಎಂಕ್ಲ ಮಲ್ತ್ ನನ ಕಟ್ ಮಲ್ತುದು ಅರೆಪುಗು ಪಾಡ್ನ. ಕಟ್ ಆತುಂಡು ಒಗ್ಗರಣೆ ಪಾಡ್ದ್ ಆತುಂಡು ಆತೆ ನಾನೊಂದು ಕೊದಿ ನೀರು ತುಕ್ಕ ಪಾಡ್ಕ ಆಪೇತ. ಎಂಕಲ್ನ ಪತ್ರೊಡೆ ರೆಡಿ. ಇನಿ ತುಲೆ ಬರ್ಸಗ್ ರಜೆ ಕೊರ್ತುಜೆರ್ ಅಂಚ ಆತುಂಡತ ಬರ್ಸ ದೊರಿತೊಂತೆ ಉಂಡು ಆ ಬರ್ಸಗ್ ಕಾಲೇಜ್ ಶಾಲೆ ತಗಲಿ ಪೂರ ರಜೆ ಇಜ್ಜಿ ಅಂಚ ಮುರಣಿ ರಜೆ ರಜೆ ಕೊರ್ತಿತ್ತೇರು ಅಪಗ ಬರ್ಸ ಇಜ್ಜಂಡ್ ಬಟ್ ಯಾನ್ ಪನ್ಪೆ ರಜೆ ಕೊರ್ನ ಪರವಾಗಿಜ್ಜಿ ಎಡ್ಡೆನ ಉಂಡು ನಾ ಇವನ ಪೊಕ್ಕಡೆ ಬತ್ತದ ಚಂಡಿ ಆವೊಂತು ಬೊಳ್ಳ ಜಾಸ್ತಿ ಆತು ತಿಕ್ಕೋರ್ನ ಬದಲು ಒಂಜಿ ರಡ್ಡ್ ಮೂಜಿನಾತ ರಜೆ ಕೊರ್ನ ದಾದ ಆಪುಂಡು ಅತಾ. ಎಂಕ್ ಕಾಲೇಜ್ ಪಿದಾಡ್ತಾ ಆಂಡ್ ಇತ್ತೆರ ಬೊಕ್ಕೆ ನಮ್ಮ ಕೊದ್ದಿತ್ ಪಾಡ್ತಿ ಇಂದ್ ಪೋಪುನನೆ ಬೊಕ್ಕ ದಾದ ಯಾನ್ ಈ ಕಡೆ ಪಂಡೆ ಆತ ಬರ್ಸದ ರಜೆ ಅಂತ ಆಕ್ಚುಲಿ ಬರ್ಸದ ರಜೆ ಇಪ್ಪುನುಂಡತ ಒಂಚೂರು ಸೇಫ್ ದಾದೆ ಗೊತ್ತುಂಡಾ ಎಂಕ್ಲೆ ಎಲ್ಲಿ ಇಪ್ಪುನಗ ಚೇರ್ಶಾಲೆಡ್ ಇಪ್ಪುನಗ ರಜೆನೇ ತಿಕ್ಕೊಂದಿಜ್ಜಾಂಡ್ ಒಂಜಿ ರಡ್ಡೆ ತಿಕ್ಕುದು ಆತೆ ರಡ್ಡೆ ತಿಕ್ಕುದು ಒಂಜಿ ಮೂಜಿ ತಿಕ್ಕುದು ಅದಾನ ಆತೆ ರಜೆ ತಿಕ್ಕೆತ್ತಜಿ ಎಂಕ್ಲೆ ಸಿಕ್ಸ್ತ್ ತುಕ್ಕ ಇಂಚ ಒಂಜಿ ವಾರ ರಜೆ ಅಂಚ ಪೂರ ತಿಕ್ಕೆತ್ನಾವ ಅಂಚ ಅಂಗಲ ಕಾಲೇಜ್ ಪೋಯ್ ಶಾಲೆ ಪೋಯಿನಾಗ ಎಂಕಲ್ನ ಒಂಜಿ ಒಂಜಿ ಚಪ್ ಆಹಾ ಸಿಕ್ಸ್ತ್ ಒಂಜಿ ವಾರ ಇಕ್ಕೆತ್ತುಂಡು ರಜೆ ಅಂದೆ ಐದು ದುಂಬು ತಿಕ್ಕೆತ್ತುಜಿ ಅಂಚ ಅಂದು ಎಂಕಲ ಕಾಲೇಜ್ ಪೋಯಿ ಶಾಲೆ ಪೋಯಿನಾಗ ಉಂಡತ ಎಂಕಲ್ನ ಚಪ್ಪಲ್ ಪೂರ ಬುಲೋಪುನಾವ ಎಂಕಲ ಬುಲೋಪುನ ನಮ್ಮ ಕೈಟ್ ಬತ್ತಪ್ಪೆದೇನೆ ನಮ್ಮಿದಕ್ಕ ಏನ ಅಕ್ಕ ಪಾಪುಡ್ದು ತಿರ್ತು ದುರ್ದು ನಾ ಅವಳು ನಾವು ಸಲಕ್ಕೆ ಕಂಗದ ಪಾಪದ ಆಯ್ತು ಅಡಿ ಸರಿ ಕಾರ್ತಿಕ್ ನೋಡ ಎಲ್ಲ ಅಕ್ಕ ಉದ್ದುದ ಮರಿ ಅಲ್ಲಟ ಅರೆಗ್ಗ ಅಲ್ಲಟ ಅಲ್ಲ ಮಂಡೆ ಒಂಜಿ ಒಟ್ಟೆ ಆತುಂಡು ಓ ಮೂಲು ಎಂಕ ತಾಳಿಗ್ ಅಂಚ ಅವು ಪೂರ ಮಸ್ತ್ ಡೇಂಜರ್ ಅತ ಅಂಚ ಚೂರು ಸೇಫ್ ಉಂದಾತೆ ರಜೆ ತಿಕ್ಕಂಡ ಅಲ್ಲ ಮಂಡೆ ಒಟ್ಟೆ ಚೂಂದ ಕೋಲ್ ಇತ್ತು ನೀ ಕೋಲ್ ಕೊಟ್ಟು ದಯಮಾಡಿ ಅರೆಗ್ಗಲ ಎಂತು ಆತ್ ನೀರು ಇಪ್ಪುಜಿ ಮರಿ ಅಲ್ಲಟ ನೀರು ಹೇಳ್ತಾರೆ ಏನ್ ಕೈಟ್ಟು ಬತ್ತೊಂದು ಅತ್ತಿಜ್ಜಿ ಅಲ್ಲಿ ಸೀದ ತುಂಬ ನಿನ್ನ ನಿನ್ನ ಅಕ್ಕೊಂತಿದ್ದೆ ಎಲ್ಲಿಯ ಮನೆ ಅಂಚ ಹಾಲು ತುಂಬ ಪೋತು ನನಗೆ ಸೀದಾ. ಅಂಚ ಉದುರ್ದು ಕೋಲ್ ಕುತ್ತು ಒಂಜಿ ಒಟ್ಟೆ ಆದಿತ್ತಂಡೆ ಮಂಡೆ. ಉಂದಾದಿತ್ತನೆ ಇನ್ನಿತ್ತ ವಿಡಿಯೋ. ಈ ವಿಡಿಯೋ ನಿಂಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನನ್ನ ಎಲ್ಲತ್ತ ವಿಡಿಯೋ ತಿಕ್ಕುಕ. ಬಾಯ್.